So ವೀಕ್ಷಕರೇ ಅಂಡ್ ಪ್ರೇಕ್ಷಕರೇ ಏನಿತಾ ಕಡೆದ ಪರ್ಫಾರ್ಮೆನ್ಸ್ ತೂದಾಂಡು ಸೊ ಫಸ್ಟ್ ಮಸ್ತ್ ತೆಲ್ತಾ ಬಟ್ ಎಂಡ್ ಆನಾಗ ಒಂಚೂರು ಪಿಕ್ಚರ್ ತುಗಿಲಕಾಂಡು ಟ್ರಾಜಿಡಿ ಮಾತ ಬತ್ತನು ಸೊ ಎನಿವೇಸ್ ಒಲ್ತು ಬರೋಂದುಲ್ಲರು ದಾದ ಪುದರ್ ಇರ್ನ ಎನ್ನ ಪುದರ್ ದಯಾನಂದ್ ಪಿಲ್ಕುಲ್ ಮಾಡಿದೆ ಕುಡ್ಡಾಡ್ದು ಈರು ಪ್ರಸಾದ್ ಶೆಟ್ಟಿ ಶಕ್ತಿನಗರ್ ಈರು ಮೊಹಮ್ಮದ್ ಅಲಿ ಪಟ್ಟೂರ್ ಬಂದು ಓಕೆ ಸೊ ಪೊಣ್ಣು ತಿಗಿಜರ್ ಬಂದು ಮೇರೆಗೆ ವೇಸ ಪಾಡ್ಪಾರ ಪೊಣ್ಣು ನಡೆದು ಎಡ್ಡ ಆಕ್ಟಿಂಗ್ ಮಲ್ಪೇರ್ ಬಂದು ವೇಸ ಪಾಡ್ಪಾರ ಗುಡ್ಚಿಂದೆ ಆರೆಂಕ್ಲ ಟ್ರೂಪ್ ಒಟ್ಟಿಗೆ ಉಪ್ಪೇರೆ ಕಾರ್ಯನೇ ಪಾಡ್ತಾರೆ ಓಕೆ ಸೊ ಲೈಫ್ ಬಿಡಿದಾಗ ಇನ್ನೊಮ್ಮೆ ಐ ಮೀನ್ ಲವ್ ಆತಜ ಅತ್ ಆಕ್ಟಿಂಗ್ ಗೋಸ್ಕರ ಪಂಡಾರ ಇದು ಆಕ್ಟಿಂಗ್ ಗೋಸ್ಕರ ಮದಿಮೆ ಆತಜಿರೆ ಮದಿಮೆ ಆತಂದ್ರೆ ಅಡ್ಡ ಬಾಲೆ ಓಕೆ ಮೋಕೆ ಮಲ್ತೊಂದಿಲ್ಲ ಇದು ಓಕೆ ಬಟ್ ಅವೊಂಜಿ ಫ್ಲೋಟ್ ಪಂಡರತ್ತೆ ಇರ್ನ ಕಣ್ಣು ಮೂಂಕು ಅವು ಕೆಲ ಪಾಟ್ ಬುಡಿಯಾರ ಬಿಡ್ಲೆ ಪ್ರಾಬ್ಲಮ್ ಸೊ ಅವು ಏರ್ ಬರೈನಿಯರು ಅವು ಎನ್ನ ಓನ್ ಈರೇ ಬರೈನಿ ಓಕೆ ಫ್ಯಾಂಟಾಸ್ಟಿಕ್ ಸೂಪರ್ ಆದಿತ್ತು ಬಟ್ ನಮ್ಮ ಜಡ್ಜಸ್ ನಾಕಲ್ ದಾದಾ ಬಂದ್ಬೇರು ತೂಕಾಬಲೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ದಯಾನಂದ್ ಪ್ರಸಾದ್ ಮೊಹಮ್ಮದ್ ಅಲಿ ನಮಸ್ಕಾರ ಅವು ಎಂಕ್ ಒಂಜಿ ಅರ್ಥ ಇಜ್ಜಿ ಅವು ಲಾಸ್ಟ್ ಬಿಟ್ಟಿಗೆ ನಿಕುಲಾತ್ ಅವು ಸೀರಿಯಸ್ ನೋಟ್ ದಾಯಕ ಅನ್ನತ್ತಾರ ಬಟ್ ಬಜಿ ತೆಲಿತದೆ ಪೋಂಡ ಜನಕ್ಕೆ ತೆಲಿತದೆ ಪೋಪುಂಡ ಇಟ್ಟು ದಾದಂಡಲ ಮೆಸೇಜ್ ಇಪ್ಪಡು ಬಂದ್ರು ಎನ್ನ ಫಸ್ಟ್ ಇದು ಇಂಚಲ ಉದ್ದೇಶ ನಾನು ಇಂಚಿನ ಸ್ಕಿಟ್ ಮಾಡ್ತದೆ ಮಿತ್ ಬೈದು ಎಂಕುಲ್ ಪಂಡ ಸರಿ ಸರ್ ಮೂಲು ಎಂಕುಲು ಕುಲೊಂದು ಎಂಕುಲು ಕಾಮಿಡಿ ಜಡ್ಜ್ ಮನ್ಪುವ ಅಂಚಾದ ಒಂದು ಲಾಸ್ಟ್ ಬಿಟ್ಟದ ಒಂಚೂರು ಸೀರಿಯಸ್ ಪೋಯಿನ ತುದು ಅವು ಆತ ಅವು ಲಾಸ್ಟ್ಗೆ ಎಂಡಿಗೆ ಏಪಲ ಒಂಜಿ ಎಡ್ಡೆ ಪಂಚ್ಡ್ ನಮ್ಮ ಏಪಲ ಒಂಜಿ ಕಾಮಿಡಿ ಮುಗಿಪೋಡು ಅವು ಪಂಚ್ ತಿಕ್ಕಜಿ ಇಡಿಟ್ ಕಾಮಿಡಿ ಬತ್ತಿನ ಇರ್ನ ಒಂಜಿ ಪಾರ್ಟ್ ಅವು ಎಡ್ಡೆತ್ತಿನ ಇರ್ನ ಅವು ಆ ಪೊಣ್ಣನ ಒಂಜಿ ಡಿಸ್ಕ್ರಿಪ್ಷನ್ ಮನ್ಪುನ ದಟ್ ವಾಸ್ ಫ್ಯಾಂಟಾಸ್ಟಿಕ್ ಮೈಂಡ್ ಬ್ಲೋಯಿಂಗ್ ಗುಡ್ ಶೋ ಐ ವಿಲ್ ಸೇ ಇಟ್ಸ್ ಎ ಗುಡ್ ಶೋ ಆಲ್ ದಿ ಬೆಸ್ಟ್ ಕೀಪ್ ಇಟ್ ಅಪ್ ಇಟ್ಸ್ ಡನ್ ವೆಲ್ ಎನಿವೇಸ್ ನಮ್ಮ ಶಿವಶರಣ್ ಶೆಟ್ಟಿ ಒಂದು 70% ಎಡ್ಡಾತನ್ ಪಂಡ್ಯಾರ ಒಂಚೂರು 30% ಕೆಲವು ಮಿಸ್ಟೇಕ್ ಇತ್ತನ್ ಪಂಡ್ಯಾರ ಬಟ್ ದ ಗ್ರ್ಯಾಂಡ್ ಜಡ್ಜ್ ದಟ್ ಈಸ್ ವಿಜಯನಾಥ ವಿಠಲ್ ಶೆಟ್ಟಿ ನಿಂಗೆ ದಾನ ನೆಂಗೆ ನಿಕಲ್ನ ಒಂದು ಸ್ಕ್ರಿಪ್ಟ್ ಮಸ್ತ್ ಲಾಯ್ಕಂಡು ನೆಂಗೆ ನನ್ನ ಪಂಚಸ್ ಕಮ್ಮಿ ಇತ್ತಂಡು ಈರ್ನ ಆ್ಯಕ್ಟಿಂಗ್ ಭಾರಿ ಶೋಕತ್ತನು ಎಂಕ್ ಈರ್ನ ಆ್ಯಕ್ಟಿಂಗ್ ಒಂಜಿ ಪ್ಯಾಷನ್ ತೋಜನಿತ್ತು ನೀನು ಪಾತ್ರನಾಗ ಅವು ಎಂಕ ಒಂಜಿ ಮಸ್ತ್ ಖುಷಿ ಅಂಡ ಒಂಜಿ ಬೊಕ್ಕ ಇರೇಗ ಟೀಮ್ ಸಪೋರ್ಟ್ಲ ಅವು ಒಂಜಿ ಡ್ರೆಸ್ಸಿಂಗ್ ಎಡ್ಡೆ ಆಯ್ತು ಅಲ್ಲಿ ಒಂಜಿ ಅರ್ಧ ಜೀನ್ಸ್ ಪಾಡ್ದು ಬೈದಿನ ಒಂಚೂರು ಪ್ರೊಫೆಷನಲ್ ಅಂತ ಬರೋಡು ಇನ್ನೊಂದು ಮೋನೆ ಜೋಸಪ್ಪರ ಸರ್ ಹಾಂ ಮಲ್ಲಾಜಿ ಇತ್ತ ಬರೋದು ಜೋರು ಆ್ಯಂಡ್ ಇದನ್ನ ಸಪೋರ್ಟ್ ಟೀಮ್ಲ ಲೈಕ್ ಇರ್ತಾರೆ ಅವ್ರ ಮೊಹಮ್ಮದ್ ಅಲಿ ಇಲ್ಲ ಏನೋ ಲೆಕ್ಕೋಡು ವೆರಿ ಗುಡ್ ಅಕ್ಲೇಡ್ ಒಂಚೂರು ಪಂಚಸ್ ಕಮ್ಮಿ ಇತ್ತು ಅದು ಓವರಾಲ್ ನನಗೆ ಗುಡ್ ದಾನ ನಿಂಗೊಂದು ಐಟೊಂದು ಎಡ್ಡೆ ಚೋಜಿ ನಿಂಗೆ ನಾನು ವೆರಿ ಹ್ಯಾಪಿ ಪಂಚಸ್ ಮಸ್ತ್ ಕಮ್ಮಿ ಇತ್ತು ಬೊಕ್ಕ ದಯಾನಂದ್ ಸರ್ ಇರ್ನ ಆ್ಯಕ್ಟಿಂಗ್ಲ ಎಡ್ಡೆ ವೆರಿ ಗುಡ್ ಜಾಬ್ ಥ್ಯಾಂಕ್ ಯು ವೆರಿ ಮಚ್ ಸೊ ನಮ್ಮ ಜಡ್ಜಸ್ ಪನ್ನಿ ದಾದಾ ಪಂಡ ಸೊ ದಿಸ್ ಈಸ್ ಬಲೆ ತೆಲಿಪಾಲೆ ನಾಟ್ ಬಲೆ ಬುಲ್ಪಾಲೆ ಸೊ ಓಕೆ ಸೊ ನನಗೆ ಇತ್ತ 50% ನಿಕ್ಲೆ ಖುಷಿ ಆತನು ಬಟ್ ನಮ್ಮ ಆಡಿಯನ್ಸ್ಗಂತೂ 100% ಖುಷಿ ಆತನು 50% ಎಫರ್ಟ್ ಇಡು 100% ಖುಷಿ ಆನದಾಂಡ ಸೆಕೆಂಡ್ ರೌಂಡ್ 100% ಎಫರ್ಟ್ ಪಾಡಿ ಬೊಕ್ಕ ಏದು ಖುಷಿ ಆಗ ಬಂದು ಎಂಕಲೋ ಕ್ಯೂರಿಯಾಸಿಟಿ ಉಂಡು ಸೊ ಮುಂದಾದ ಪಂಡ ನೆಕ್ಸ್ಟ್ ರೌಂಡ್ಗೆ ಬರ್ತದೆ ಖಂಡಿತ ಬರ್ಪಾರ ಜನ ಭರವಸೆ ಉಂಡು ಖಂಡಿತ ನೆಕ್ಸ್ಟ್ ಟೈಮ್ ಬಂದಾಗ ಅಂದಿರದಿಲ್ಲ ಜಬರ್ದಸ್ತ್ ಪರ್ಫಾರ್ಮೆನ್ಸ್ ಕೊರ್ಲೆ ತುಳುನಾಡು ನಿಕ್ಲಂಚಿನ ಕಲಾವಿದರ್ ನಲ್ಲ ಉಳ್ಳೇರು ನನ್ನ ಮಿತ್ತು ಬರ್ರ ಇಂಚಿನ ವೇದಿಕೆ ದಿಕ್ಕನ ಖಂಡಿತ ಮಿತ್ತು ಬರ್ಪ ಬಂದ ಸಂದೇಶ ಕೊರ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ಸ್